ಸೊ ಇನಿ ಬಟ್ ಓಕೆನಾ, ಓಕೆ ಉಂಟಾ? ಸ್ಟಾಪ್, ಕಾಲ್ ಬೇಕು. ಸೊ ಫಸ್ಟ್ ಟೈಮ್ ಸ್ಟ್ಯಾಂಡಪ್ ಕಾಮಿಡಿ ಮಲ್ತೊಂದುಲ್ಲೆ. ಸೊ ಅಂಚೆ ಅದು ದಯದೀದು ದಾಂಡಲ ಎಡ್ಡೆ ಹಜಿಡ ಟೊಮೆಟೊ ತೆತ್ತಿ ಕುರಿದಿನ ಗುಳ್ಳ ಅಥವಾ ಇಂಚಿನ ಏನೋ ಕುರಿದಿನ ಇತ್ತನ ದಮ್ಮಯ್ಯ ದಕ್ಕೊಡ್ಚಿ ದಯಪಂಡ ಅಂಚೆ ಎತ್ತನ ನಾನು ಮಲ್ಪುಜಿ. ಸೊ ಎಡ್ಡೆ ಆಂಡ ಕಮೆಂಟ್ ಮಲ್ಪಲೆ. ಸೊ ನೆಕ್ಸ್ಟ್ ಕೂಡ ಆತು ಸ್ಟ್ಯಾಂಡಪ್ ಕಾಮಿಡಿ ಮಲ್ಪೆ ಟ್ರೈ ಮಲ್ಪೆ ಆಂಡಲ ನಿಖಲೆ ದಕ್ಕೂಡೆ ಅಂದ್ ಮನಸ್ಸಿತ್ತನ ಐ ಕೊಂಜೆ ಜನ ಒಲ್ಲೇರು ಆರ್ ಕ್ಯಾಮರಾದ ಪಿರ ಇಪ್ಪೇರು. ಸೊ ಅರೆ ಗೋಲ್ಪಲ್ಲ ಸಿಕ್ಕಿನ ದಕ್ಲಿ ಅಂಡ ಎಂಕತ್ತು ದಕ್ಕೊಡ್ಚಿ ದಮ್ಮಯ್ಯ. ಇನ್ಸ್ಟಾಗ್ರಾಮ್ದ ಬ್ಯಾರೋಡಂಜ್ ಬಲ್ಲಿ ದಾಯಪಂಡ ರೀಸೆಂಟ್ ಯಾನೊಂಜಿ ವೈಕುಂಠ ಸಮಾರಾಧನೆಗೆ ಪೋಯ ಎಂಕಲ್ನ ಊರೊಡೊಂಜಿ ಪ್ರಾಯದಾರ್ ತೀರ್ಪೋದಿತ್ತೆ ರಜ್ಜೆರ್. ಸೊ ಯಾನ್ ಪೋನಾಗನೇ ಲೇಟ್ ಆಯ್ತು ನಾ ಫಂಕ್ಷನ್ಗೆ. ಸೊ ಲಾಸ್ಟ್ ಬಂತೇಡು ಮಾತೇರು ಕುಲ್ದೇರು ಇಲ್ಲದಾಗ್ಲು ಪುರ ಕುಲ್ದೇರು. ಸೊ ಯಾನ್ ಪಂಡೇರು ಬಲೆ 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 ಇರೆ ಪಾಡ್ದ ನೀರು ಕುಲ್ಲೆ ಪಂಡೇರು ಯಾನ್ ಉಣಸು ಕುಲ್ಲೆ. ಸೊ ಬದಿಟ್ ಒಂಜಿ ಹುಡುಗಿ ಕುಲ್ಲದಿತ್ತು, ಒಂಜಿ ಹೆಂಗೆ ಹುಡುಗಿ ಕುಲ್ಲದಿತ್ತೆ ಮೊಬೈಲ್ ಒತ್ತೊಂದು ಪುರ ಏನೋ ಮಲ್ತಂದಿತ್ತು. ಸೊ ಇರೆ ಪಾಡಿಯರು, ನೀರು ಪಾಡಿಯರು, ಉಪ್ಪು ಪಾಡಿಯರು, ಉಪ್ಪಡು ಪಾಡಿಯರು, ಕೈಪು ಪೂರ ಪಾಡಿಯರು, ಮಾತಾ ಪಾಡಿಯರು ಆಯನ ಫುಲ್ ಮೊಬೈಲ್ ಡೇವ್ಲಿ ಇರೆಲ್ಲ ತುಪ್ಪುಜೆ ದಾಲ ತುಪ್ಪುಜೆ ಅವಿಡ್ ಬೊಕ್ಕ ಯಾನ್ ನನ್ನ ಉಣಸ್ ಮಲ್ಪೆರೆಗ್ ಪತ್ತೆಗ ಬಂಡಕ್ಕೆಂಡೆ ಅಣ್ಣ ಇನ್ನ ಪಾರ್ಸೆಲ್ ಪತ್ತೋಪಿನ ಪ್ಲಾನ್ ಉಳ್ಳಾರ ಇಲ್ಲಗ್ ಅತ್ತು ಮೂಲೆ ಉನ್ಪರ ಕೆಂಡೆ ಇಜ್ಜ ಅಂಕಲ್ ಎಂಕವು ಇನ್ಸ್ಟಾಗ್ರಾಮ್ ಪೋಸ್ಟ್ ಮಲ್ಪೆರೆ ಫೋಟೋ ಅಂಕಲ್ ನಿನ್ ಒಂದೊಂದ್ಸಲ ಎಣ್ಣೆಯ ದೇವಸ್ಥಾನ ಬೊರ್ಚಿ ನಮ್ಮ ಅಂತ ಕಂಟ್ರೋಲ್ ಮಲ್ಪಗ ಬೊರ್ಚಿ ಬಂದ ಎಣ್ಣೆಯ ಏನಣ್ಣ ಕೆಂಡೆ ಅಥವಾ ಇನ್ಸ್ಟಾಗ್ರಾಮ್ ಪೋಸ್ಟ್ ಮಲ್ಪೆರುಂಡ ಈಗ ಪೂರ ಐಟಮ್ ಬರೋ ಮಟ್ಟ ಕಾತೆ ಬಂಡೆ ಆಡೋಕ ಪೂರ ಐಟಮ್ ಪಾಡಿವಕ್ಕ ಮೊಬೈಲ್ ಇಂಚದ್ದಿರ್ತಿ ಇಂಚೆತ್ತದು ಇಂಥ ನಾಳೆ ಅಡ್ಡ ಬಾಡ್ದು ಇಂಚೆ ಫೋಟೋ ಗೆತ್ತಿ ಯಾನ್ಲ ತುಯ್ಯೆ ಏನ ಮಲ್ಪೆ ಉಣಸ್ ಮಲ್ಪ ಅಂದೆ ಏನ ಮಲ್ಪೆ ಕೆಂಡಿ ತುಯ್ಯೆ ಇನ್ಸ್ಟಾಗ್ರಾಮು ಪೋಯಿ ಇನ್ಸ್ಟಾಗ್ರಾಮು ಪೋಸ್ಟ್ ಪಾಡ್ದು ಮಿಕ್ತರು ಪಾಡಿ ಮಿಸ್ ಯು ಅಜ್ಜ ಅಂತ ಪಾಡಿ ಅವೇಡ್ಬಕ್ಕ ಒಂಜಿ ಹ್ಯಾಶ್ ಟ್ಯಾಗ್ ಪಾಡ್ರೆ ಸುರು ಮಲ್ತಿ ಬನಾನಾ ಲೀಫ್ ಹ್ಯಾಶ್ ಟ್ಯಾಗ್ ಉಪ್ಪು ಹ್ಯಾಶ್ ಟ್ಯಾಗ್ ಉಪ್ಪಡು ಹ್ಯಾಶ್ ಟ್ಯಾಗ್ ಮನೋಲಿ ಕೈಪು ಹ್ಯಾಶ್ ಟ್ಯಾಗ್ ಬಾರೆ ಕಾಯಿ ಪಲ್ಯ ಹ್ಯಾಶ್ ಟ್ಯಾಗ್ ನುಪ್ಪು ಹ್ಯಾಶ್ ಟ್ಯಾಗ್ ಟೊಮೆಟೊ ಸಾರು ಹ್ಯಾಶ್ ಟ್ಯಾಗ್ ಕುಡರ ನುಪ್ಪು ಕುಡರ ಸಾಂಬಾರು ಫಸ್ಟ್ ಇದು ಲಾಸ್ಟ್ ಮುಟ್ಟ ಏತ್ ಐಟಮ್ ಉಂಡ ಆಯ್ನ ಪೂರ ಹ್ಯಾಶ್ ಟ್ಯಾಗ್ ಪಾಡ್ದು ಪೂರ ಬರೇ ದಾನೆ ಕಡೆ ಕೊಂಚ ಕೈ ದಿಕ್ಕಿದ್ನ ಒಂಜಿ ಬಿಡುತ್ತೆ ಒಕ್ಕತ ಪೂರ ಐಟು ಬರೇ ಯಾನ್ ಕೆಂಡೆ ಅಣ್ಣ ತೀರ್ದಿನಾರು ಏರು ಕೆಂಡೆ ಅವೇ ನಜ್ಜರಿ ಏವಂಡೆ ಆರು ತೀರ್ನ ಎಡ್ಡಾಂಡು ಇಜ್ಜ ನಿನ್ನ ಕುಡರ ತೀರ್ಪೋತ್ವೇರು ನಿನ್ನೆ ಈ ಒಂದು ತೂದ ಆರು ಎಂಕೆಲ್ಲ ಅಟಿಲ್ದಾರ ಎಂಕೆಲ್ಲ ಹೊಡೆದ ಭಟ್ರು ಅರಡ ಪಂಡೆ ತುಲೆ ಇರೆಗ್ ನನ್ನದು ಆಲ ಬಂಗಜ್ಜಿ ಇರು ಉನೇನೆ ಸ್ಕ್ರೀನ್ ಶಾಟ್ ಗೆತ್ತದು ಇರ್ನ ನನ್ನದ ಕ್ಲೈಂಟ್ ಕಡ ಪುಡಿ ಎರಡಾಂಡು ಇರೆ ಫುಡ್ದ ಫೋಟೋಲ ಉಂಡು ತಿರ್ತಿನ ಮೆನು ಕಾರ್ಡ್ಲ ಉಂಡು ಇರೆಗ್ ದಾಲೇಜ್ ಇರ್ ಖಾಲಿ ರೇಟ್ ಪಂಡರ್ಡಾಂಡು ಐಟಮ್ ಪೂರ ಐಟೆ ಉಂಡು ಇರ್ ಕಡ ಪುಡ್ಡ ಯಾನ್ ಪಂತಿನಕಿ ಭಟ್ರು ಸೀರಿಯಸ್ ಗೆತ್ತನೋಡ ಮಾರೆ ಮೇರೆ ಅವೇನೇ ಒಂಜಿ ಕ್ಲೈಂಟ್ ಕಡ ಪುಡ್ಡಿಂಗೆ ಕ್ಲೈಂಟ್ ಕಡ ಪುಡ್ದು ಕ್ಲೈಂಟ್ಗೆ ಭಾರಿ ಖುಷಿಗೆ ಆರು ಅರ್ ನಮ್ಮ ಮೇಲೆ ತೀರ್ಪು ನಡುವೆ ಕಾತದು ಮತ್ತೆ ನನ್ನ ಮೇರೆಗೆ ಆರ್ಡ್ರ್ ಕೊಡ್ತೀರಿ ಆರ್ಡ್ರ್ ಕೊಡ್ದು ಆರ್ಡ್ರ್ ಪೂರ ಕನ್ಫರ್ಮ್ ಆಯ್ಬೇಕ ಅರ್ನ ಕಾಲ್ಗೆ ಬಟ್ರೆ ಇರ್ನ ಐಟಮ್ ಪೂರ ಅವು ಫೋಟೋ ಪೂರ ಎಂಕೆಲ್ಲ ಓಕೆ ಅಂಡ್ ರೇಟ್ಲ ಓಕೆ ಪೂರ ಓಕೆ ಐಟಮ್ಲ ಓಕೆ ಅವು ಸ್ವೀಟ್ ಒಂಜಿ ಬಗ್ಗೆ ಜಾಸ್ತಿ ಮಲ್ಪಲೆ ಬೊಕತ್ತ ಪೂರ ಓಕೆ ಆಂಡ ಇರ್ನ ಎಂಕ್ ಒಂಜಿ ಖುಷಿ ಅಂಡ್ ಏನ ಪಂಡ ಇರ್ನ ಐಟಮ್ ಮಾತ್ರ ಬೆಚ್ಚ ಬೆಚ್ಚಪ್ಪು ಅಂಡಿರ್ ಅಂದು ಎಂಕಲ ಐಟಮ್ ಬೆಚ್ಚನೆ ಕೊರ್ಪಿನ ಅವು ಇರ್ನ ಮೆನು ತೂವನ ಗೊತ್ತ ಮೆನು ತೂವನ ಗೊತ್ತಾಂಡ ಇನ್ನು ಮೆನು ತೂವನಗೆ ಇಂಚೆನ್ನ ಐಟಮ್ ಬೆಚ್ಚೊಂಡ ಗೊತ್ತಾಯ್ತು ಅಥವಾ ಪ್ರತಿ ಐಟಮ್ ದಿದ್ರು ನಾಲ್ ಕಣಕ್ ದೀತಾರ ತವಂಡಿರ್ಗೆ ಅಣ್ಣ ಅವು ಕಣಕ್ ಹತ್ತು ಮಾರಿ ಅವು ಹ್ಯಾಶ್ ಟ್ಯಾಗ್ ಪಂಡು ಒಂಜಿ ಒಡ್ಡೇ ಮುಟ್ಟದೊಂಜಿ ಅವಸ್ಥೆ ಮಾರಿ ಇನ್ಸ್ಟಾಗ್ರಾಮ್ದ. ಸೊ ಎನಿತ ದಿನೊಟ್ಟು ಇಲ್ಲದ 4 kg ಸಕ್ಕರೆ ಜಿಡ್ಲ ಮಲ್ಲೆಜ್ ಆಂಡ ಮೊಬೈಲ್ ಮಾತ್ರ ಇನ್ಸ್ಟಾಗ್ರಾಮ್ ಇಪ್ಪೊಡೆ ನಿಜದ ಜೀವನ ಬಾರಿ ಬಂಗೊಂಡು ಈ ಒಂಜಿ ಇನ್ಸ್ಟಾಗ್ರಾಮ್ ಪಂಡ ಒಂಜಿ ಬೇತೆನೆ ಪ್ರಪಂಚವು ಅಲ್ಪ ಇರ್ನ ನಿಗಲ ರಿಯಲ್ ನೇಮ್ ಏನೇ ಪುಂಡತೆ ಐಕ್ ಮರ್ಯಾದೆ ಇಜ್ಜಿ ಒಂಜಿ ವಿಚಿತ್ರ ಪುದರ್ ಪುರ ಇಪ್ಪುಂಡು ಅಲ್ಪ. ಸೊ ಎಕ್ಸಾಂಪಲ್ ಒಂಜಿ ಕೊರೋನಾ ಟೈಮ್ಡು ಹೆಂಗೆ ಕೊಡ್ತಿ ಫಾಲೋ ಮಲ್ತು ಅಂದ ಎಂಕೆ ವರ್ತಿ ಫಾಲೋ ಮಲ್ತೀನಿ ಯಾನ್ ಫಾಲೋ ಮಲ್ತೀನಿ ಅಂತ ಹೆಂಗೆ ಕೊಡ್ತಿ ಫಾಲೋ ಮಲ್ತು ಪುದರ್ ತೂಪೆ ಪಾಸಿಟಿವ್ ಕಮ್ಮಿ ಅಂದನು ಯಾ ಮರ್ದಿನೇ ಪೋದು ಕೋವಿಡ್ ಚೆಕ್ ಮಾಡ್ತೆ ದಾನೆ ನಸೀಬ್ಗೆ ಏನು ನೆಗೆಟಿವ್ ಬತ್ತಿತ್ತಲು ಇಂಚಿನ ಪುದರ್ ಇಲ್ಲಡೊಂಜಿ ಬಾರಿ ಪೊರ್ಲೋಡ್ ಪ್ರಮೀಳ ಅಂತ ಪುದರ್ದಿ ತೆರೆದಾನೆ ಅವೇನು ಅಡೇಗೆ ಪಾಸಿಟಿವ್ ಸೇರ್ಪದು ಪಾಸಿಟಿವ್ ಕಮ್ಮಿ ಕೋವಿಡ್ ಸೆಂಟರ್ಡೆ ಮುಲ್ಲ ಡೆಲಿವರಿ ಆಯ್ತು ನೀನು ಅವು ಹೆಂಗೆ ಗೊತ್ತುಜಿ ಮಾತ್ರ ಪುದರ್ ಕೆಲವು ಕೇರ್ನಗನೆ ಪೋಡಿಗೆ ಹಾಕೊಂಡು ಕೆಲವೊಂಜಂತೂ ತೆಲ್ಕೆಲ್ಲ ಬರ್ಪುಂಡು. ಸೊ ಎನ್ನ ದೋಸ್ತಿ ಕಿಂಜಿ ನಿಂಜ ಎಂಕಲ್ ಒಟ್ಟು ಫ್ರೆಂಡ್ ಎಂಕಲ್ನ ಸರ್ಕಲ್ ಮಲ್ಲ ಆ್ಯಕ್ಚುಲಿ ಆಯನ ಇನ್ಸ್ಟಾಗ್ರಾಮ್ ಪುದರ್ ಕಾಲ್ ಮೀ ಶೇಕು
ನನ್ನ ಫ್ರೆಂಡ್ ಮನೆ ಅಲ್ಲೇ ಪೂಜಿ ಯಾನ್ ಇನ್ನೊಂದು ಬೇವರ್ಸಿ ಬಂದಿಲ್ಲೆಪ್ಪೆ ದಯಪಂಡ ಎಂಕಲ್ ದುಮ್ಮನ್ ಕಿಂಜಿಡಿಂಚಿಲ ಬೇವರ್ಸಿ ಬಂತೀನಿ ನಾನಲ್ಲ ಎಂಕಲ್ ಬೇವರ್ಸಿ ಬಂದಿಲ್ಲೆಪ್ಪು ಅಂಚೆ ನಾನೊಂಜಿ ಪುದರ್ ಉಮ್ರಣಿಂಚ ರೀಸೆಂಟ್ ಬಿಯರ್ಡ್ ಬಾಯ್ ಶ್ರವಣ್ ಪಂಡು ಆಗ ಬರ್ಪಿನಿ 4 ಗಡ್ಡ ಮಾರೆ ಅಂಡ್ ಇನ್ಸ್ಟಾಗ್ರಾಮ್ದ ಪುದರ್ ಬಿಯರ್ಡ್ ಬಾಯ್ ಶ್ರವಣ್ ಅವಿಡ್ದ ನಾನು ಅಮ್ಮೇರಿಗೆ ಬರ್ಪುಂಡು ಅರಂಗಂತೂ ಫುಲ್ ನಿಲ್ಕೆ ಗಡ್ಡ ಬರ್ಪುಂಡು ಯಾನಿನ ಅನ್ಪಿನ್ ಬಂಡ ಒಮ್ಮೆ ಅಮ್ಮೇರನೇ ಡಿ ಪಿ ಪಾಡ್ನೆ ಇಡ್ಡೆ ದೇವಂಡ ಒಂತೆ ಲೈಕ್ ಮತ್ತೆ ಶೇರ್ ಅಂತೆ ಜಾಸ್ತಿ ಅವೆರಲ್ಲ ಇವು ನನ್ನೋರು ಏನ ದೋಸ್ತಿ ಇರಲಿ ఆయన ಪುದರ್ ಚೇತನ್ ಪಂಡದ್ದು ಸೊ ఆయన ಇನ್ಸ್ಟಾಗ್ರಾಮ್ ಪುದರ್ ಲಾಸ್ಟ್ ಬೆಂಚ್ ಏತು ಪಂಡ ಪ್ರೈಮರಿ ಪತ್ತಿನ ಕಾಲೇಜ್ ಮುಟ್ಟಲ್ಲ ಲಾಸ್ಟ್ ಬೆಂಚ್ ಕುಲ್ಲದಿತ್ತು ಕಂಡ ఆయన ಟೀಚರ್ ಕುಲ್ಲ ಒಂದಿತ್ತು ನಾಯ ಕುಲ್ಲದಿನತ್ತು ಸೊ ಲಾಸ್ಟ್ ಬೆಂಚ್ ಸೊ ಇನ್ಸ್ಟಾಗ್ರಾಮ್ ಪುದರ್ ಈನ ದೀಪಿನಿ ನಾಡಿಯ ಲಾಸ್ಟ್ ಅವೇನೇ ಪುದರ್ ಮಲ್ತೆ ಲಾಸ್ಟ್ ಬೆಂಚ್ ಚೇತು ಇನಿಕ್ಲ ಇಂಕ್ಲು ಓಲ್ಲ ಫಂಕ್ಷನ್ ಪಂಡು ಉಂಡದೆ ಐ ಪೋಪಿನ್ ಕುಲ್ಲು ಲಾಸ್ಟ್ ಬೆಂಚ್ ಇಡೆ ಪಿಕ್ಚರ್ ಬೋರ್ಡ್ ಒಡೆಗ್ಲ ಅಪ್ಲೋಡ್ ದೇಪಂಡ ಎದುರು ಸೀಟ್ ಖಾಲಿ ಇತ್ತಲ್ಲ ಕುಲ್ಲುಜೆ ದೇಪಂಡ ಇನ್ಸ್ಟಾಗ್ರಾಮ್ದ ಪುದರ್ ಚೇಂಜ್ ಮಾಡ್ಕೊಡ ಹಾಕೊಂಡು ಕೂಡ ನಾಡೋಡ ಹಾಕೊಂಡು ಸೊ ಅಂಚ ಲಾಸ್ಟ್ ಬೆಂಚ್ ಚೇತು ಆ ಆ್ಯಪಲ್ಲಿ ಲಾಸ್ಟ್ ಬೆಂಚ್ ಇದೆ ಸೊ ಇನ್ಸ್ಟಾಗ್ರಾಮ್ ನನ್ನ ಕೆಲವರುಲ್ಲೇರು ಸ್ವಯಂ ಘೋಷಿತ ಸುಂದರ ಸುಂದರಿ ನಗಲು ಪಂಡ ಅಗಲ ನಗಲೇ ಮಿಸ್ ವರ್ಲ್ಡ್ ಪಂಡ ಮಿಸ್ಟರ್ ಉಡುಪಿ ಮಿಸ್ ಉಡುಪಿ ಮಿಸ್ಟರ್ ಮ್ಯಾಂಗ್ಳೂರ್ ಮಿಸ್ ಮ್ಯಾಂಗ್ಳೂರ್ ಅಂತ ಯಾನೀನ ಅನ್ಪಿನ್ ಪಂಡ ಮೊಗಲೇ ಪೂರ ಡೈರೆಕ್ಟ್ ಮಿಸ್ಟರ್ ಇಂಡಿಯಾ ಮಿಸ್ ಇಂಡಿಯಾ ಡೈರೆಕ್ಟ್ ಎಂಟ್ರಿ ಕೊರೋದು ಮೊಗಲ ರಿಜಿಸ್ಟ್ರೇಷನ್ ಫೀಸ್ ಲಾಗೆ ಎತ್ತೊಂದು ರೆಬಲ್ಲಿ ಡೈರೆಕ್ಟ್ ಮೊಗಲಿನ ಎಂಟ್ರಿ ಕೊರೋದು ಮೊಗಲಿನ ಮಿಸ್ ಇಂಡಿಯಾ ಮಲ್ತು ಬಿಡೋದು ಸೊ ರೀಸೆಂಟ್ ಯಾನೊಂಜಿ ಫಂಕ್ಷನ್ ಪೋಯ್ನಲ್ಲಿ ಒರಿ ಏನನೇ ತೂ ಒಂದಿತ್ತೆ ಯಾನ್ ಕೂದೊಂದಿತ್ತೆ ಬಕ್ಕಲ್ ತೂ ಒಂದಿತ್ತೆ ಕ್ಯಾನ್ಲ ಸ್ಮೈಲ್ ಕೊರಿ ಬಕ್ಕ ಬತ್ತೆ ತೂವರೆಗೆ ಮಾತ್ರ ಒಂಥರ ವಿಚಿತ್ರ ಇತ್ತೆ ಪಂಡ ಫುಲ್ ಗುಂಗುರು ಕೂಜಲ್ ಇತ್ತು ಮಂಡಡಿ ಇತ್ತು ಮಲ್ಲ ಕಿರೀಟದಿಲ್ಲಕ ಕುಜಲ್ ಇತ್ತಂಡು ಮಲ್ಲ ಟೀ ಶರ್ಟ್ ಜಾಂಗ್ಲೆಟ್ ಟೀ ಶರ್ಟ್ ಪಾಡ್ದಿತ್ತು ಐಟ್ ದದ್ದದನ ಪೂರ ಬರೆದಿತ್ತು ನಾವು ಓದಿರಲ್ಲ ಹಿಂಗೆ ಕಾಜಿ ಸೊ ಅಂಚೆನೆ ಕೈಟ್ ಕೆಕ್ಕಿಲ್ಡ್ ಪೂರ ಡಿಫ್ರೆಂಟ್ ಸರಾಗಿರ ಪೂರ ನೇಲ್ನ ಪೂರ ಇತ್ತು ಮೂಕುಗ್ಡು ಮಲ್ಲ ರಿಂಗ್ ಕೆಬೀಟ್ ಮಲ್ಲ ರಿಂಗ್ ಮುಲ್ಪ ರಿಂಗ್ ಒಂಥರ ತೂವರೆಗೆ ಒಂಥರ ಡಿಫ್ರೆಂಟ್ ಇತ್ತೆ ಸೊ ಬತ್ತೆ ಹಿಂಗೆ ಆಯ್ಕೆ ಐತಲ್ಲಿ ಬರ್ದಾನೆ ಆ್ಯಕ್ಚುಲಿ ಪೋಡಿಗೆ ಅಂಡ್ ಬತ್ತೆ ಯಾನು ಇರು ಕರಾವಳಿ ಪೀಪಲ್ ದರತೆ ಹಿಂಗೆ ಇರೋ ವೀಡಿಯೋಸ್ ಪೂರ ಮಸ್ತ್ ಇಷ್ಟ ಇರು ಪೂರ ಹೋಟೆಲ್ ಪೋದು ನಾಯಿ ತಿನ್ಲಕ್ಕ ತಿನ್ಪರತ್ತೆ ಹಿಂಗೆ ಅವು ಇಷ್ಟ ನಾಯಿ ತಿನ್ಲಕ್ಕ ತಿನ್ಪಿನ ಅತ್ತದು ಇರು ವೀಡಿಯೋಸ್ ಪೂರ ಪೋದು ತಿನ್ಪರತ್ತಿ ಬಾರಿ ಲಾಯ್ಕ್ ಹಾಕೊಂಡಿರೋ ವೀಡಿಯೋಸ್ ಪೂರ ಹೆಂಗೆ ಖುಷಿ ಹಾಕೊಂಡು ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಬಂಡೆ ಬೊಕ್ಕ ಇರೇ ನಾನು ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ದೆ ಈರು ಹೆಂಗೆ ಫಾಲೋ ಬ್ಯಾಕ್ ಮಲ್ದಿನಿ ಅಜ್ಜಿ ಬಂಡೆ ಸಾರಿ ಅಣ್ಣ ಹೆಂಗೆ ಗೊತ್ತಾಜಿ ಅಣ್ಣ ಮಲ್ಲೆ ಜಾನಿ ತೀರೆ ಫಾಲೋ ಬ್ಯಾಕ್ ಮಲ್ಪ ಹೆಂಗೆ ಕೊಂಚಿ ಪನ್ಲೆ ಬಂಡೆ ಉದರಿನಕ್ಕೇನು ಏನ್ಪೆ ಕಾಲ್ ಮೀ ಡೆವಿಲ್ ಬಾಯ್ ಆ್ಯಕ್ಚುಲಿ ತೂವೇರ್ಲ ಅಂಚನೆ ಉಳ್ಳೆ ಆ ಪುದರ್ಗೆ ಆಗ ಸೂಟ್ ಅಪ್ ಒಮ್ಮೆ ಇಲ್ಲಾಗ 12 ಗಂಟೆ ಬೊಕ್ಕನೆ ಪೋಪಿ ನಾವಿಡ್ದು ಒಮ್ಮೆ ಇಲ್ಲ ಪೋಪಿಜಿ ಒಮ್ಮೆ 12 ಗಂಟೆ ಬೊಕ್ಕ ಇಲ್ಲ ಪೋನಗ ಒಮ್ಮೆ ಇಲ್ಲ ತಾದಿ ಪೋಪಿನ ಇತ್ತ ಸೈಡ್ ಬೂತಲ್ ಪುರ ಇತ್ತು ನೈಕ್ಲೆ ದೆಂಕುಲ್ ಅನ್ನೋದು ಆಯ್ ಪೋಂದ್ಲೆ ಮೇ ಸೈಡ್ ಉಂತ್ಲೆ ಬೊಕ್ಕ ನಮ್ಮ ಬರ್ಕ ಪಡು ಅದು ತೂವೇರ್ಲ ಅಂಚನೆ ಬೂತದ ಲಕ್ಕೈತೆ ಪುದರ್ಲ ಕರೆಕ್ಟ್ ಮ್ಯಾಚಿಂಗ್ ಇತ್ತು ನೈಕ್ ನನ್ನ ಜೊತೆಗೆ ಸೈಲೆಂಟ್ ಬಾಯ್ ಮಹೇಶ್ ఆయన అమ్మిరే పని పేరు ఒమ్మేన అత్త ఎత్తు పడిన జన ఎజ్జి పని లేకపోతే ಆಗಲ್ಲ ಊರುಡು ఉండదు ಬೀರ ಪೋಪಿನ ತೂಂಡ ಏನು ಊರ್ದಾಗಲೇ ఆయన ತೂಂಡ ಮಾತ್ರ ಇನ್ಸ್ಟಾಗ್ರಾಮ್ ದ ಪುದರ್ ಸೈಲೆಂಟ್ ಬಾಯ್ ಮಹೇಶ್ ಸೊ ಇನ್ಸ್ಟಾಗ್ರಾಮ್ ಇಂಚಿನ ವಿಚಿತ್ರ ಪುದರ್ ಮಸ್ತ್ ಉಂಡು ಅಂಚೆನೆ ನಾನೊಂಜಿ ಪುದರ್ ಉಂಡು ಅವು ಈನಂದು ಹೆಂಗೆ ಇನಿ ಮುಟ್ಟಲ್ಲ ಅರ್ಥತ್ ಜಿ ಫ್ಯಾಟ್ ಡ್ಯಾಡ್ ಪ್ರಾಜೆಕ್ಟ್ ಮಾಡದು ಫ್ಯಾಟ್ ಡ್ಯಾಡ್ ಪ್ರಾಜೆಕ್ಟ್ ಒಂದು ಮೋಸ್ಟ್ಲಿ ಇಡೆಗೆ ಉಂತವ ನೆಡ್ಡೆ ಸೊ ಸುರುತ್ತ ಟೈಮ್ ಸ್ಟ್ಯಾಂಡಪ್ ಕಾಮಿಡಿ ಮಲ್ತೊಂದಿಲ್ಲ ಸೊ ಬೇಡ ನಿಲ್ಲು ನಾನೊಂಜಿ ಪುದರ್ ಉಂಡು ಮಾರೆ ಅದು ನಿನ್ನ ಹೆಸರು ಹೇಳ್ತೇನೆ ನೀನು ಎಂತ ಬಿಸಾಡ್ತಿ ನೋಡ ನನಗೆ ಹೇಗೆ ಬಂದಿದೆ ಅಂತ ಬರೋದು ಆ ಕಡೆ ಹಿಂಗೇನು